ಹಾಯ್, ಹಲೋ, ನಮಸ್ತೆ, welcome back to our YouTube channel. ಎಂಚೊಲ್ಲರ್ ಪೂರ? ಇನಿ ನಿಕ್ಲೆಗ್ ಡಿಯಡ ಕೆಲವೊಂಜಿ ಡ್ರೆಸ್ ಕಲೆಕ್ಷನ್ ಉಂಡವೆ ಪಂಡ ಗ್ರ್ಯಾಂಡ್ ಡ್ರೆಸ್. ಅವೆತ ಯಾನ್ ಒಂಜಿ ವಿಡಿಯೋ ಮಂತ್ ಪಾಡುವೆ ಅವೇ ತೂಲಿ. ಬಾಲೆ ಜೈದೊಲವೆ ಜಿಂಡ ಅಲ್ ಡ್ರೆಸ್ ಪೂರ ಅಂಚಿ ಇಂಚಿ ಮನ್ಪುವಲ್. ಐಕೋಸ್ಕರ ಅಲ್ ಜೆತ್ತಿನಿ ಮೆಲ್ಲ ಗೋಡ್ರೇಜ್ ಓಪನ್ ಮಂತಿನಿ. ಯಾನ್ ಬಾಲ್ದ ಡ್ರೆಸ್ ಪೂರ ಬಾಕ್ಸ್ ಇಂಚೆನೆ ದೀದಿಪ್ಪುನ ದಾಯೆ ಪಂಡ ಅವು ಕ್ಲೀನ್ ಆದಿಪ್ಪುಡತೆ. ಈ ಧೂಳು ಮಾತ ಕುಲ್ಲುಜಿ. ನಮ ಇಂಚೆನೆ ದೀಂಡ ಐತ ಧೂಳು ಕುಲ್ಲುದ ಒಂಥರ ಐತ ಕಲರ್ ಪೂರ ಡಿಮ್ ಆಪುಂಡು. ಬಾಲೆ ಜೈದೊಲತೆ, ಅಂಚ ಮೆಲ್ಲ ದೆತ್ತೊಂದುಲ್ಲವೆ ಸೌಂಡ್ ಮನ್ಪಂದೆ ಬಾಕ್ಸ್ ಪೂರ. ಫಸ್ಟ್ ಬಾಕ್ಸ್ ಪೂರ ದೆತ್ತ್ ತಿರ್ತ್ ದೀಪುನ. ನೆಕ್ಸ್ಟ್ ನಿಕ್ಲೆಗ್ ಒಂಜೊಂಜಿ ಡ್ರೆಸ್ ಯಾನ್ ತೋಜ್ಪಾವೆ. ಗ್ರ್ಯಾಂಡ್ ಡ್ರೆಸ್ ಮಾತ್ರ ಅಂಚ ಬಾಕ್ಸ್ ದೀಪುನ, ಬೊಕ ನಾರ್ಮಲ್ ಡ್ರೆಸ್ ನಾರ್ಮಲ್ ಆದ್ ದೀಪುನ. ಈ ಗೋಡ್ರೇಜ್ ಫುಲ್ ಎಂಕ್ಲೆನ ಅಪ್ಪೆ ಮಗಲ್ ನಿಪ್ಪುನವೆ. ಬಾಕ್ಸ್ ಪೂರ ತಿರ್ತ್ ದೀತೆ. ಇತ್ತೆ ಒಂಜೊಂಜಿ ಬಾಕ್ಸ್ ದೆತ್ತುದು ನಿಕ್ಲೆಗ್ ತೋಜ್ಪ. ಉಂದು ತೂಲೆ, ಡ್ರೆಸ್ ಮಸ್ತ್ ಗ್ರ್ಯಾಂಡ್ ಉಂಡು. ಬಾಲೆಗ್ ಇತ್ತೆ ಆಪುಜಿ ಅವೆ, ಉಂದು ಮಸ್ತ್ ಮಲ್ಲ ಉಂಡು. ಉಂದು ಆಕ್ಚುಲಿ ಹೆವಿಲ ಉಂಡು ಡ್ರೆಸ್, ಮಸ್ತ್ ಶೋಕ್ ಉಂಡತೆ. ಉಂದು ಫೋಟೋಗ್ ಮಾತ ಸೂಪರ್ ಬರ್ಪುಂಡು. ನಿಕ್ಲ್ ಇಂಚ ಬಾಕ್ಸ್ ದೀಂಡ ಉಂದು ಡ್ರೆಸ್ ಕ್ಲೀನ್ ಆದಿಪ್ಪುಂಡು. ಅವ್ವೆ ಇಜಿಂಡ ನೋಡತೆ, ನಿಕ್ಲ್ ಏತೆ ಜಾಗ್ರತೆ ದೀಂಡಲಿ ಈ ಫ್ಯಾನ್ ದ ಗಾಳಿ ಉಂಡತೆ ಫುಲ್ ಧೂಳಾದ್ ಪೋದಿಪ್ಪು. ಉಂದು ಪೂರ ಆಕ್ಚುಲಿ ಬರ್ಡೇ ಗಿಫ್ಟ್ ಬೈದಿನವೆ. ನಿಕ್ಲೆ ಒಂಜೊಂಜಿ ತೋಜ್ಪವೆ. ಒಂಜಿ ವೈಟ್ ಕಲರ್ ದ, ಉಂದುಲ ಶೋಕ್ ಉಂತುಲೆ. ಉಂದು ಫುಲ್ ಫ್ರಾಕ್ ದ ಲೆಕ. ಉಂದು ಆಕ್ಚುಲಿ ದೀಪಾವಳಿಗ್ ಕಂದಿನ ಡ್ರೆಸ್ ಅವೆ ಬಾಲೆಗ್. ಉಂದು ಉಂದೆಕ್ ಆಕ್ಚುಲಿ ಬೆಲ್ಟ್ ಉಂಡು ಈ ಡ್ರೆಸ್ ಗ್. ಅವು ಬೆಲ್ಟ್ ಬಾಲೆ ಓಲ್ ಪಾಡ್ದಲ್ ಗೊತ್ತಿಜ್ಜಿ, ತುಡು ತುಂಡಾತುಂಡು. ಉಂದು ಕಸಿನ್ ಗಿಫ್ಟ್ ಮಂದಿನ ಡ್ರೆಸ್. ಉಂದು ಪೂರ ಬರ್ಡೇ ಗಿಫ್ಟ್ ಉಲ್ಲವೆ. ಉಂದು ರೆಡ್ ಕಲರ್ ದ. ಉಂದು ಆಕ್ಚುಲಿ ಮಲ್ಲ ಆಪುಂಡವೆ ಬಾಲೆಗ್. ಅಂಚ ಗೆತ್ತ್ ಮಲ್ಲ ಆಯಿ ಬೊಕ್ಕ ಪಾಡ್ರೆ. ಉಂದು ಬಾಲೆಗ್ ಆಕ್ಚುಲಿ ಎಲ್ಯ ಆಪುಂಡು, ಬಟ್ ಶೋಕ್ ಉಂದು ಡ್ರೆಸ್ ಬಾಲೆ ಶೋಕ್ ತೋಜುಂಡು ಐಟ್. ಉಂದು ಪೂರ ಗಿಫ್ಟ್ ಬೈದಿನ ಡ್ರೆಸ್. ಉಂದು ಆಕ್ಚುಲಿ ಬಾಲೆದ ಫಸ್ಟ್ ಇಯರ್ ಬರ್ತ್ಡೇ ಸೆಲೆಬ್ರೇಷನ್ ದ ಡ್ರೆಸ್ ಅವೆ. ಪರ್ಪಲ್ ಕಲರ್ ದ, ಮಸ್ತ್ ಶೋಕ್ ಉಂಡತೆ. ಎಂಕುಲು ಆಕ್ಚುಲಿ ಮ್ಯಾಚಿಂಗ್ ಡ್ರೆಸ್ ಪಾಡ್ದಿತ್ತವೆ. ಈ ಡ್ರೆಸ್ ನಿಕ್ಲೆಗ್ ಯಾನ್ ಬಾಲೆದ ಬರ್ತ್ಡೇ ಸೆಲೆಬ್ರೇಷನ್ ದ ಒಂಜಿ ವೀಡಿಯೋ ಪಾಡ್ದೆ, ಅವೆಟ್ ನಿಕ್ಲೆಗ್ ತೂವೊಲಿ. ಅಲೆ ಉಂದು ಇಂಚ ಬತ್ತುದು. ಉಂದು ಮಸ್ತ್ ಗ್ರ್ಯಾಂಡ್, ಮಸ್ತ್ ಶೋಕ್ ತೋಜುಂಡು ಬಾಲೆಗ್. ಎಂಕ್ ಬಾಕ್ಸ್ ಓಪನ್ ಮನ್ಪುನಗನೆ ಉಂದು ಪೂರ ಡ್ರೆಸ್ ಉಂಡು ಆವೊಂದುಂಡು. ಈ ಗ್ರ್ಯಾಂಡ್ ಡ್ರೆಸ್ಸುಲು ಆಕ್ಚುಲಿ ಮರಿಯಲಗ್ ಪೂರ ಪಾಡೊಲಿ, ಪಂಡ ಚಲಿತ ಟೈಮ್ ಅತೆ, ಬಟ್ ಅಪಗ ಫಂಕ್ಷನ್ ಇಪ್ಪುಜಿ. ಅರೆಗಲಡ್ ಪಾಡ್ಗ ಪಂಡ ಫುಲ್ ಶೆಕೆ. ಅಂಚ ಅರೆಗಲಡ್ ಪೂರ ಪಾಡ್ರೆ ಗೊತ್ತುಜಿ, ಬಟ್ ಗರ್ಲ್ಸ್ ಪೂರ ಇಂಚ ಗ್ರ್ಯಾಂಡ್ ಡ್ರೆಸ್ಸುಲು ಪಾಡ್ರೆಗ್ ಶೋಕು, ತೂವರೆಗ್ಲ ಶೋಕು. ಈ ಜೋಕ್ಲೆನ ಡ್ರೆಸ್ ಉಂಡತೆ, ಪೂರಲ ಶೋಕು ಇಪ್ಪುಂಡು. ಒವು ದೆತ್ತೊನ್ನ, ಒವು ಬುಡ್ಪುನ ಗೊತ್ತಾಪುಜಿ. ಉಂದು ಬಾಲೆಗ್ ಫಸ್ಟ್ ಗ್ರ್ಯಾಂಡ್ ಡ್ರೆಸ್ ಪಂದ್ ದೆತ್ತೊಂದಿನಿ ಪಂಡ ಉಂದು ಡ್ರೆಸ್ ಅವೆ. ಬಾಲೆದ ಬಾಲ್ ತೊಟ್ಟಿಲಿಗ್ ಉಂದು ದೆತ್ತೊಂದಿನ ಡ್ರೆಸ್. ಯಾನ್ ಹಸ್ಬೆಂಡ್ ಪೂರ ಪೋದು, ಅಮ್ಮ ಪೂರ ಪೋದು ಎಂಕುಲು ಬೇಬಿ ಸ್ಕ್ವೇರ್ ಡ್ ದೆತ್ತೊಂದಿನ ಡ್ರೆಸ್ ಅವೆ ಉಂದು. ಅವ್ಲ ಎಂಕುಲು ಏತ್ ಅಂಗಡಿಗ್ ಪೋತಂದಿಜ್ಜಿ, ಲಾಸ್ಟ್ ಒಂಜಿ ಬೇಬಿ ಸ್ಕ್ವೇರ್ ಡ್ ಒಂಜಿ ಸೆಲೆಕ್ಟ್ ಮಂತ ಈ ಡ್ರೆಸ್ ನ್ ಎಂಕುಲು. ಶೋಕ್ ಉಂಡತೆ. ಬೇತೆ ಶಾಪ್ ಡ್ ಪೂರ ಕ್ಯಾಶುವಲ್ ಆದ್ ದೆತೊಂದ, ಬಟ್ ಬರ್ಡೇ ಸಾರಿ ಬಾಲ್ ತೊಟ್ಟಿಲಿಗ್ ಇಂದ್ ಪಾಡ್ರೆ ಎಂಕುಲು ಬೊಕ ಈ ಲಾಸ್ಟ್ ಗ್ ಈ ಡ್ರೆಸ್ ನ್ ಎಂಕುಲು ಸೆಲೆಕ್ಟ್ ಮಂತ. ಉಂದು ಯಾನ್ ಮೀಶೋಡ್ ಪರ್ಚೇಸ್ ಮಂತಿದಿನವೆ. ಆಕ್ಚುಲಿ ಉಂದು ಯಾನ್ ಬಾಲೆದ ಫಸ್ಟ್ ಇಯರ್ ಬರ್ತ್ಡೇ ಗ್ ಪರ್ಚೇಸ್ ಮಂದಿನಿ. ಆಕ್ಚುಲಿ ಮದರ್ ಬೊಕ ಡಾಟರ್ ನ ಪೇರ್ ಡ್ರೆಸ್ ಇತ್ತುಂಡವೆ. ಯಾನ್ ಗೆತೊಂದೆ, ಬಟ್ ಎಂಕ್ ಅವು ದಾನ್ನ ಕಂಫರ್ಟೇಬಲ್ ಆಯಿಜಿ. ಅಂಚ ಯಾನ್ ಬೇತೆ ಡ್ರೆಸ್ ಪಾಡ್ದೆ. ಅವು ನಿಕುಲು ತೂಲೆಡೆ ಐಟ್ ಆ ವೀಡಿಯೋಡ್ ಪಾಡ್ದೆ ಯಾನ್. ಬೊಕ ಬಾಲೆಗ್ಲ ಉಂದು ಮಲ್ಲ ಆಂಡವೆ, ಐಕೋಸ್ಕರ ಅಲೆಗ್ಲ ಬೇತೆನೆ ಪರ್ಚೇಸ್ ಮಂತೆ but colour purple, mother dress ಲ ಪರ್ಪಲ್, ಬಟ್ ಕಾಂಬಿನೇಷನ್ ಎಡ್ಡೆ ಇತ್ತುಂಡು ಆಕ್ಚುಲಿ. ನೆಕ್ಸ್ಟ್ ಎಂಕುಲು ದಾದಾಂಡಲ ಒಂಜಿ ಫಂಕ್ಷನ್ ಬರ್ನಾಗ ಪಾಡುವ, ಬಟ್ ಬಾಲೆ ಮಲ್ಲ ಆವೊಡು. ಉಂದು ಡಿಯನ ಮಾಮನ ಮ್ಯಾರೇಜ್ ಫಂಕ್ಷನ್ ಗವೆ ಗಿಫ್ಟ್ ಬೈದಿನಿ. ಉಂದು ಮಸ್ತ್ ಕಂಫರ್ಟೇಬಲ್ ಉಂಡವೆ ಡ್ರೆಸ್. ಉಂದು ಸಂಜೀವ ಶೆಟ್ಟಿದ ಕಲೆಕ್ಷನ್ ಆಕ್ಚುಲಿ. ಉಂದು ಆತ್ ವೆಯ್ಟ್ ದಾಲ ಇಜ್ಜಿ, ಲೈಟ್ ವೆಯ್ಟ್. ಅಂಚ ಬಾಲೆ ಪೂರ ಕಂಫರ್ಟೇಬಲ್ ಉಂಡು ಉಂದು ಡ್ರೆಸ್. ಉಂದು ಬರ್ಡೇ ಗಿಫ್ಟ್ ಬೈದಿನವೆ. ಶೋಕುಂಡು ಉಂದು ಡ್ರೆಸ್ ಆಕ್ಚುಲಿ. ಉಂದು ಆಕ್ಚುಲಿ ಬಾಲೆಗ್ ಚಿಕ್ಕನೆ ಗಿಫ್ಟ್ ಅವೆ. ಉಂದು ಆಕ್ಚುಲಿ ಕಸಿನ್ ಗಿಫ್ಟ್ ಮಂದಿನವೆ. ಉಂದು ಲೈಟ್ ವೆಯ್ಟ್ ಆದ್ ಬಾರಿ ಶೋಕ್ ಉಂಡು. ತೂವರೆಗ್ಲ ಲಾಯ್ಕ್ ಉಂಡು ಬೊಕ್ಕ ಕಂಫರ್ಟೇಬಲ್ ಉಂಡು. ನಿಕ್ಲೆಗ್ ವಾ ಸೀಸನ್ ಗ್ಲ ಉಂದೆನ್ ಪಾಡೊಲಿ ಈ ಟೈಪ್ ದ ಡ್ರೆಸ್. ಉಂದು ಬಾಲೆದ ಗ್ಲೌಸ್ ಅವೆ. ಉಂದು ಎಲ್ಲಿ ಪುನಗ ಬಾಲೆಗ್ ಯೂಸ್ ಮಂದಿನ. ಉಂದು ಮೆಮೊರೀಸ್ ಗ್ ದೆತ್ತಿದ್ದೀನಿ ಈ ಡ್ರೆಸ್ ದೊಟ್ಟಿಗೆ ಮಾತ ಬಾಕ್ಸ್ ಡೆ ಪಾಡ್ದ್ ದೀತಿನವೆ. ಕೆಲವು ದಕ್ಕುದೆ, ಕೆಲವು ಅವೆನ್ ಯಾನ್ ಮೆಮೊರೀಸ್ ಗ್ ದೆತ್ತ್ ದೀತಿನ. ಉಂದು ಬಾಲೆದ ಅಜ್ಜಿ ಗಿಫ್ಟ್ ಮಂದಿನವೆ. ಉಂದು ಬೊಕ ಒಂಜಿ ಕಡೆ ರೆಡ್ ಕಲರ್ ದ ಡ್ರೆಸ್ ತೋಜಿಪೇತೆ ಅವು. ಕೆಲವೊಂಜಿ ಡ್ರೆಸ್ ದ ಫೋಟೋಸ್ ಪೂರ ಉಂಡು ಜಸ್ಟ್ ತೂಲೆ ಒರ. ನನ ಉಂದೆಕ್ಲೆನ್ ಪೂರ ಎಂಚ ಇತ್ತ್ಂಡ ಅಂಚನೆ ಮರ್ತುದು ಬಾಕ್ಸ್ ಡ್ ಸೆಟ್ ಮಂತ್ ದೀವೊಡು. ಬಾಲೆ ಲಕ್ಕಡ್ ದುಂಬು ಪೂರ ಬೇಗ ಬೇಗ ಸೆಟ್ ಮಂತ್ ದೀವೊಡು ಇಜ್ಜಿಂಡ ಪೂರ ಕುಡ ಅಂಚಿ ಇಂಚ ಆಪುಂಡು. ಯಾನ್ ಸೆಟ್ ಮಂತ್ ದೀವೊಂದುಲ್ಲೆವೆ ಡ್ರೆಸ್ ಅಲೆ ಪೂರ ಸೆಟ್ ಆಂಡ್ ನನ ಗೋಡ್ರೇಜ್ ಡ್ ಅಂಚನೆ ಸೆಟ್ ಮಂತ್ ದೀಪುನ. ಉಂದು ಈತ್ ಡಿಯನ ಗ್ರ್ಯಾಂಡ್ ಡ್ರೆಸ್ ದ ಕಲೆಕ್ಷನ್ ಅವೆ. ನಿಕುಲು ಪಾಪದೆ ವೀಡಿಯೋನ್ ತೂಲೆವೆ ತೂಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಅಲ್ಪನೆ ಇತ್ತಿನ ಬೆಲ್ ಬಟನ್ ದ ಮಿತ್ತ್ ಕ್ಲಿಕ್ ಮನ್ಪುಲೆ. ದಾಯೆ ಪಂಡ ಯಾನ್ ಒವು ಪೂರ ವೀಡಿಯೋಸ್ ಪಾಡುವೆ ಅಪಗ ನಿಕ್ಲೆ ನೋಟಿಫಿಕೇಶನ್ ತಿಕ್ಕೊಂಡು. ಸೊ ನಿಕ್ಲೆ ವೀಡಿಯೋ ತೂವೊಂದು ಪೋಲಿ. Thank you for watching. ನನ ಯಾನ್ ನಿಕ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. Until then take care, tata, bye bye.